Спасибо. Just miss her. Oh my god. Just do that. Out. Yeah. Anir go play. Out. It's a last. दादा इरे गोरी है आकिना कुड़ा पिरा मैं चीज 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 पाउट ಅಯ್ಯಯ್ಯಯ್ಯಯ್ಯಯ್ಯ ಈಗ ಅವಳ ಬಾಗ್ಲೆ ಜೆಲ್ಲ ತಿಂತಿರುತ್ತೆ ನೋಡಾದ್ರು ರಡ್ಡು ತರ್ಪ್ಲಿ 3, 2, 1 go. ಆಂಡ್ ಮುರು ಗೋರಿ ಗೋರಿ ಗೋರಿ
ಇತ್ತಿತ್ತುಲೆ ಫ್ರೆಂಡ್ಸ್ ಯಾನು ಬೆಲ್ಲ ತಾರೆದ ಪುಂಡಿ ಮಲ್ಪರೆಗೋಸ್ಕರ ಒಂದು ಬೆಲ್ಲಗೆ ತೊಂದಲೆ ಇಂಚ ಮಲ್ತಿಗೆ ತೊಂದೆ ಇಡ್ಬೇಕು ಅಂತ ತಾರೆಗೆ ತೊಂದೆ ಇಡ್ಬೇಕು ಒಂಚೂರು ಏಲಕ್ಕಿದ ಪೌಡರ್ಗೆ ತೊಂದೆ ಇಡ್ಬೇಕು ಅರಿತ ಇಟ್ಟಿಗೆ ತೊಂದೆ ಬೊಲಂತರಿನ ಕಡೆತ್ಲ ಮಲ್ಪರೆಗೆ ಹಾಕೊಂಡು ಯಾನು ಅರಿತ ಇಟ್ಟಿಡು ಮಲ್ತೊಂದುಲ್ಲೆ ಅವೇನಿತ್ತು ಯಾನು ಕುಂದವೆ ತುಲೆ ಇತ್ತಿತ್ತುಲೆ ಫ್ರೆಂಡ್ಸ್ ಯಾನು ಬೆಲ್ಲ ಪಕ್ಕ ತಾರೆನ್ ಲಾಯ್ಕ್ ಮತ್ತು ಮಿಕ್ಸ್ ಮಲ್ತಿಗೆ ತೊಂಡೆ ಇಂಚ ಇತ್ತಿತ್ತುಲೆ ಫ್ರೆಂಡ್ಸ್ ಯಾನೊಂಜಿ ಪಣಲೆಡ್ ನೀರು ದೀತೆ ಬೆಚ್ಚ ಒಂದುಂಡೆ ಒಂಚೂರು ಉಪ್ಪು ಪಡಿ ನೆಕ್ಕಿತ್ತೆ ಒಂಚೂರು ತಾರೆದ ಎಣ್ಣೆ ಪಡೊಂದುಲ್ಲ ಇತ್ತೆ ಅರಿತ ಇಟ್ಟು ಪಾಡ್ದೆ ನಮ್ಮ ಕುಂದಾಗ ಒಂದು ಲಾಯ್ಕ್ ಮತ್ತು ಮಿಕ್ಸ್ ಮಲ್ತೊಂದು ಎಪ್ಪುಡು ಕೈಗೆ ಎಪ್ಪರೆ ಬಲ್ಲಿ ಜನ ಗಟ್ಟಿ ಹಾಪುಂಡು ಐಟೈಟೆ ಗಟ್ಟಿ ಅವರೆ ಬಲ್ಲಿ ಒಂದಿತ್ತೆ ಯಾವು నేను ಬಂದ್ ಮಲ್ಪುಗ ನಮ್ಮ ಚಪ್ಪೆ ಅವಡ ಎಡ್ಪಕ್ಕ ಪುಂಡಿ ಮಲ್ಪುಗ ಫ್ರೆಂಡ್ಸ್ ಒಂದು ಚಪ್ಪೆ ಆತಂಡು ಬೋರ್ಡನ್ನ ಅಂಡ ಒಂಚು ಒಂತೆ ಪೊರ್ತು ಒಂಚಿ 10 ನಿಮಿಷದ ಫ್ರಿಡ್ಜ್ ಹಿಡ್ದೀವೊಲಿ 10-15 ನಿಮಿಷದ ಫ್ರಿಡ್ಜ್ ಹಿಡ್ದೀದು ಬೊಕ್ಕಲ ಮಲ್ಪೊಲಿ ಒಂದೊಂಚೂರು ಲಾಯ್ಕ್ ಸಟ್ ಹಾಪುಂಡು ಕರೆಕ್ಟ್ ನಮಕ್ ಮಲ್ಪರೆ ಬರ್ಪುಂಡು ಈಜಿನ ಅಂಟ ಐನ್ಲಕ್ಕ ಹಾಪುಂಡು ಬೊಕ್ಕ ಮೂಲು ಬೆಲ್ಲ ತಾರೆ ಎಲ್ಲ ರೆಡಿ ಆತಂಡು ಅಡು ಬೊಕ್ಕ ಕೈ ಕಂಟ ಅಂಡ ಚೂರು ನೀರು ತಾಗದು ಪುಂಡಿ ಮಲ್ಪುಗ ನಮ್ಮ ಇತ್ತೆ ಮನ್ಪುಗ ಪುಂಡಿ ಯಾನೊಂಜಿ ತೊಂದುರುಡು ಇಂಚ ನೀರು ಪಾಡ್ದು ದೀತೆ ಪುಂಡಿ ಬೇಯರೆಗ್ ಮತ್ತು ನಮ್ಮ ಪುಂಡಿ ಮಾಲ್ತದು ನೆಟ್ ಬೇಯರ ದೀಕ ನೀರು ಬೆಚ್ಚಾರೆ ದೀತೇನ
ಅವತುಲೆ ಬೆಲ್ಲ ತಾರೆದ ಪುಂಡಿ ರೆಡಿ ಆ್ಯಂಡ್ ಇದನ್ನು ಪ್ಲೇಟ್ ಪಾಡ್ತೋಜವೆ ಲಾಯ್ಕ್ ಬೇಯ್ತಂಡು ಬೆಲ್ಲ ತಾರೆದ ಪುಂಡಿ ಫ್ರೆಂಡ್ಸ್ ತೀಯರ ಬೆಲ್ಲ ತಾರೆದ ಪುಂಡಿ ಮಸ್ತ್ ಲಾಯ್ಕ್ ಹಾಪುಂಡು ಬೇಗ ಲಾಪುಂಡು ನಿಕಲೆಗ್ ಒಂದು ಬೆಲ್ಲ ತಾರೆದ ಪುಂಡಿಯನ್ನು ಇಷ್ಟ ಒಂದೆನ್ನುವೆ ಎಂಕಂತೂ ಮಸ್ತ್ ಇಷ್ಟ ಬೆಲ್ಲ ತಾರೆದ ಗಟ್ಟಿ ಪುಂಡಿ ಪೂರ ಜೋಕ್ಲೆಗ್ಲ ಸ್ವೀಟ್ ಇಷ್ಟ ಹಾಪುಂಡು ನಿಗುಲು ಇಂಚೆನೆ ಹೊರ ಟ್ರೈ ಮನ್ಪುಲೆ ಏನೊಂದು ಬೆಲ್ಲ ತಾರೆದ ಪುಂಡಿ ನಿಕಲಿಗೆ ಇಷ್ಟ ಅಂದಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಬಕ್ಕ ಕಮೆಂಟ್ ಮನ್ಪುಲೆ ಇಂಚಾದ್ರನ್ ಬಂದೋಕೆ ನಾನು ನೆಕ್ಸ್ಟ್ ಕೂಡ ಒಂಜಿ ಪೊಸತ್ ರೆಸಿಪಿ ದೊಡ್ಡ ತಿಕ್ಕುವೆ ಅದ ಮುಟ್ಟ ಬಬ್ಬಾಯ್ ಟೇಕ್ ಕೇರ್ ಪುಂಡಿ ತಿಂದಾರಾ ತಿಂದೆ ಶೋಕಿತ್ತಂಡೆ ನಮ್ಮಲ್ಲ ಪುಂಡಿ ತಿನ್ಪಾ ಸಾಕ್ಷಿ ಬರ್ತದೆ ಸಾಕ್ಷಿ ದೀಪ ಆಪುಜಿಗೆ ಬೆಲ್ಲ ತರ ಆಪುಜಿಗೆ ಸಾಕ್ಷಿ ಬೆಲ್ಲ ತಾರ ಸಖತ್ತಾಯ್ತು ನಿಗುಲ್ ಅವರ ಟ್ರೈ ಮಾಡ್ಕೊಳ್ಳಿ ಇಂಚೆನೆ ಬಾಯ್